ओ मंजोटी गोना जो मंजटी गोना पुल्याना नेरोटे लक्ष्याल दरमु ಹುಲ್ಯನ ನೆರುಟೆ ಲಕ್ಕೆಲ್ ದರಮು निकलता श्रीबोनो कोरापा देताले ದಿಕ್ಕೆಲತ ಸಿರಿಬುಣ್ಯ ಕೋರಪ ದೆತ್ತಲ್ ಸೊದ್ದೋನೆ ಮುದ್ರಿಗೆ ಮಾಲ್ತಾಳೆ ದರಮು ಸುದ್ದೋನೆ ಮುದ್ರಿಕೆ ಮಲ್ತಲ್ ದರಮು ಬುಣ್ಯತ ಕಾಟಾನೆ ಚೆಂಬಿನ ಗಡ್ಜಾನೆ ವನ್ಯತ ಕರನೆ ಚೆಂಬಿನ ಕಡ್ಯಾನೆ ಪದ್ಮನೆ ಕಟ್ಟೆನ ಗೆಂದಾನೆ ಸಾರಿಗೆ ಪದ್ಮನೆ ಕಟ್ಟೆನ ಗೆಂದಾನೆ ಸರೆಗ ಮಂಜೂಟಿ ಗೊನ ಜೋ ಮಂಜಟಿ ಗೋನ ಇದು ಸಬ್ಸ್ಕ್ರೈಬ್ ಮಾಡ್ಕೊಳ್ಳಿ.